ಹಾಯ್ ಮಾತೆರೆಗ್ಲ ಗುಡ್ ಮಾರ್ನಿಂಗ್ ಪುರಿಂಚಲ್ಲರು ಶಾರುಲಾರ್ತಿ ಅಲ್ಲ ಶಾರುಲ್ಲ ಎಂಕೊಲ್ಲಿನಿ ದಾದ ಪಂಡ ಬಾಲ್ಯದ ಅಕ್ಷರಾಭ್ಯಾಸಗ್ ಶೃಂಗೇರಿಗೆ ನೀ ಪೋಂದುಲ್ಲ ಅಂಚಾದಿತ್ತೆ ಕಾಂಡೆ ಬೇಗ ಲಕ್ದೆ ಮೀದು ಪೂರ 4:30 ಗಂಟೆಗೆ ಲಕ್ದೆ ಮೀದು ಪೂರ ಅಂಡ್ ನನ್ನ ಪಿದ್ದಡೊಂದು ಬಾಲ್ಯ ಲಕ್ದಿಜಿ ಆಯನನ ಲಕ್ಕಾದ್ ತಿಂಡ್ರ ಪೂರ ಕೊರ್ದು ಪಿದ್ದಡೊಂದು ಪೋಪಿ ಬೇಗ ಪೋಂಡ ಬೊಕ ರಗಾಲ ಇಜ್ಜತೆ ಬೊಕ ಅಲ್ಪ ಬೇಗ ಹಂಡ ಬೊಕ ಅಂಚಿ ದೇವಸ್ಥಾನ ಬೇ ತೋವಾಂಡಲ ಇತ್ತಂಡ ಪೂರ ಪೋವೊಲಿ ಉಂಡೆ ಅಂಚ ತುಲೆ ಕತ್ತಲೆ ಫುಲ್ 8 ಗಂಟೆ 9 ನಾಂಡಲ ಬೆಲೆ ಫುಲ್ ಕತ್ತಲೆ ಉಂಟು ಅಲ್ಲಿ ಮುಗಿಲೆ ಅಲ್ಪ ಒಂದು ತೋಪವೆ ಚಂದ್ರನ್ ತೋಪವೆ ತೋಜುಂಡು ತೂಕ ಅಲ್ಲಿ ಚಂದ್ರ ತುಲಿಗೆ ಅಲ್ಲಿ ಅವು ಮೊಬೈಲ್ ಓಯ್ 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 ನಾಯ್ತಲೆ ಇಡಬಲ್ಲಿ ಬೇಕು ಅದರಲ್ಲಿ ನಾಯಿ ಒಳ್ಳೆ ತೋಳದಲೆ ಕೊಂಡು ಏನು ಒಂದು ಸ್ವಲ್ಪ ನಿಖಲೆ ನಾಯಿ ತೋಜಿಗೆ ಮಲ್ಲ ಹೊರನೆ ಬೈದಿದ್ದು ಊಲ್ಫುದಲೆ ಕೊಂಡು ಊಲ್ಫು ಲೆಕ್ಕ ಅಲ್ಲಿ ಚಂದ ನೆಟ್ಟೆಲ್ಲ ತೋಜುನಿ ಬೊಕ್ಕಡ ಅಲ್ಪ ಜೊತ್ತೊಂದು ಹಿಂಗೆ ಕೊರಚಿಗಲ್ಲಿ ಬೈದನು ಒಂದು ಪಿಲಿಯ ಅಂದು ಸಂಕುಲಿತ್ತೆ ನಾನು ಪಿದಾಡುವ ಪಿದಾರ್ದನಿಗಳಿಗೂ ಫೋನಾಗ ವಿಡಿಯೋ ಮಾಡ್ತೆ ಅಲ್ಲ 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 ಉಂಟು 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 ಇಂಚ ಬೇರೆ ಉಂಡವನು ಬಟ್ಟಲು ಪನ್ನೊಂದಿಲ್ಲ ಆದಮೇಲೆ ಅ ಆ ಈ 4 ಅಕ್ಷರ ಹೇಳಿಕೊಟ್ಟು ಬರ್ಸಿ ಹೇಳಿ ಬರ್ಸಿ ಅ ಆ ಈ 4 ಅಕ್ಷರ ಹೇಳಿ ಬರ್ಸಿ ಬರ್ದಿದ್ಯಾರು ಅನಿಸ್ಬೇಡಿ ರಡ್ಡೊಂದು ಶ್ರೀ ಗಣೇಶಾಯ ನಮಃ ಬರ್ಸಿ ತಟ್ಟೆಗೆ ಯಾರು ಕಾಲ್ ತಾಗಿಸ್ಬಾರ್ದು ಸ್ಲೇಟನ್ನ ಕೃಪಯ ದೇವಿ ಪರಮೇಶಿ ಅಕ್ಷರಾಭ್ಯಾಸ ಆಯ್ನೆ ಜೋರು ಬಡ ಒಂದಿತ್ತು ಅಂಚ ಹೋಟೆಲ್ ಪೋದು ತಿಂದು ಪೂರ ಬತ್ತ ಶೃಂಗೇರಿದ ಗೋಪುರ ತುಲೆ ಏತ್ ಮಲ್ಲ ಗೋಪುರ ನಾನೆಲ್ಲುಂತು ಒಂದು ದೇವಸ್ಥಾನದಿದ್ದರು ಬೊಕ್ಕ ಪೂಜೆ ಆಯ್ನೆ ಬೊಕ ಐಕುಲು ಪೋಪ ಮಠಕ ಇತ್ತ ದೇವಸ್ಥಾನದ ಈ ಮೊಬೈಲ್ ಅಲೋ ಇಜ್ಜಿಗೆ ಅಂಚದು ಯಾನ್ ಪಿದಾಯ್ಡ್ ಖಾಲಿ ವೀಡಿಯೋ ಗೆತ್ತಿ ಒಂದು ವಿದ್ಯಾಶಂಕರ ದೇವಸ್ಥಾನ ಮಸ್ತ್ ಓಲ್ಡ್ ಕಲ್ಲದತೆ ಎಂದು ಮಸ್ತ್ ಉಲಾಯಿ ತಂಪುಪ್ಪುಂಡು ಮಸ್ತ್ ಲಾಯ್ಕ ಶಂಕರಾಚಾರ್ಯರು ಶಾರದಾ ದೇವಿಯರನ್ನು ಪ್ರತಿಷ್ಠಾಪನೆ ಮಲ್ಪೋಡು ಒಂದು ಶೃಂಗೇರಿದಂಚಿ ಬರ್ಪೆರ್ಗೆ ಶೃಂಗೇರಿದ ಅಲ್ಪ ಬನ್ನಗ ನಮ್ಮ ತುಂಗೆ ನದಿ ಉಂಡತೆ ಆ ಅಲ್ಪ ಬನ್ನಗ ಒಂಜಿ ವಿಚಿತ್ರ ಬೊಕೊಂಜಿ ಆಶ್ಚರ್ಯದ ಒಂಜಿ ದೃಶ್ಯ ತೂಯೆರ್ಗೆ ದಾದ ಪಂಡ ಒಂಜಿ ಬಂಜಿನಾಲ್ ಕಪ್ಪೆ ದೊಂಬುಡು ಮಸ್ತ್ ಒದ್ದಾಡೊಂದಿತ್ತನ್ಗೆ ಆ ಟೈಮಡ್ ಅಲ್ಪ ಒಂಜಿ ಹಾವು ಬತ್ತದ ಐಕ್ ಎಡೆ ಕೊರ್ದು ಹೆಡೆ ಬಿಚ್ಚಾದು ಐಕ್ ನೆರಳು ಕೊರುಂಡುಗೆ
ಅಂಚಿತ್ತಿನ ದೃಶ್ಯ ತೂದುವರೆಗ್ ಈ ಪ್ಲೇಸ್ಡ್ ದಾದನ ಒಂಜಿ ಕಳೆ ಉಂಡು ಪಂದರೆ ಗೊತ್ತಾಂಡ್. ದಾದ ಪಂಡ ಅವು ರಡ್ಡು ವೈರಿ ಹಾವುಲ ನಮ್ಮ ಬೊಕ ಕಪ್ಪೆಲ ಅವು ರಡ್ಡು ವೈರಿನಗುಲತೆ ಅಂಚಾದ್ ನೆಕ್ಕುಲ ಈತ್ ಎಡ್ಡೆಡುಪ್ಪುನ ಉಪ್ಪುಂಡ ಅನ್ನ ಒಂದು ಪ್ಲೇಸ್ ಮಸ್ತ್ ಕಳೆ ಎಡ್ಡೆ ಒಂದು ಉಪ್ಪು ಬಂದು ಅರೆಗಂಚ ರೌಲ್ ಶಾರದಾ ದೇವರನ್ನು ಪ್ರತಿಷ್ಠಾಪನೆ ಮಲ್ತೀನಿ. ಅಲ್ಲಿ ನಿಗುಲು ತೂಂದುಪ್ಪರ್ ಮೂಲ ಹಾವು ಎಡೆ ಬಿಚ್ಚಿದಿ ನಾವು ನಿಜ ಹಾವುದ ಲೆಕ್ಕನೆ ತೋಜುಂಟು ನಾಗ ಅಂಚ ಒಂದು ಪ್ಲೇಸ್ ಮಸ್ತ್ ಒಂಚ ಪಾವಿತ್ರತೆ ಪನ್ಪೆರತೆ ಅಂಚ ಮಸ್ತ್ ನೆತ್ತ ಪ್ಲೇಸ್ ಉಂದು. ಶೃಂಗೇರಿ ಬೊಕ್ಕೊಂಜೆಕ್ ಫೇಮಸ್ ಪಂಡ ಮೀನು ತೂಲೆನಟ ಏತ್ ಮೀನು ಗುಜು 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 ಮೀನು ಫುಲ್ ಅವು ದಾದ ಪಂಡ ಈ ಕುರ್ಲು ಅವು ಪೂರ ಪಾಡ್ಬೇರತೆ ಅವು ಅದಾಗ ಇಕ್ಲು ತಿನ್ನರೆಗ್ ಮಿತ್ ಮಿತ್ ಲಾಗಿನು ಮಸ್ತ್ ಪಂಡ ಮಸ್ತ್ ಮೀನುಲು ಇಲ್ಲ. ಒಂಜಿ ಟೈಮಡ್ ಪೂರ ಉಂದಾದಿತ್ತನ್ಗೆ ನೀರು ಖಾಲಿ ಅದು ಏನನ ಆದಿತ್ತನ್ಗೆ ಅಂಡೆತ್ತ ನೀರು ಮಸ್ತ್ ಉಂಡು ಮೀನು ತೂದುಪ್ಪರ್ ಬಗೆ ಬಗೆತ ಮೀನುಂಡು ತುಲೆ ಅವು ಒಂಜೇ ಲೆಕ್ಕದ ಮೀನತ್ತ ಇಟ್ಟು ಬೇರೆ ಬೇತೆ ಬೇತೆ ಮೀನುಲು ಪೋನಗಲಾತೆ ಬನ್ನಗಲಾತೆ ಮಸ್ತ್ ಸುಸ್ತಾದಿತ್ತನ್ ಕಕ್ಕದ ಅಂಚ ವೀಡಿಯೋನೇ ಮಲ್ಪರೆಗ ಆತಜಿ. ಶೃಂಗೇರಿ ಪೂರ ಪೋದು ಬತ್ತಾಂಡ್ ಒಂಚೂರು ಬೇಗನೆ ಬೈದ ಅವ್ರು ಸಾಕಾದಿತ್ತು ಅಂಚ ವೀಡಿಯೋ ಮಲ್ಪರೆಗೆ ಆತಜಿ. ಅವಿತ್ತ ಕುದೋನಿ ನನ್ನ ಒಣಸ್ ಮಲ್ತ ಜಪ್ಪು ಜರ್ನಿ ಆಯ್ತು ದೂರ ಸಾಕತ್ತೆ ಎಂಕ್ ವಾಮಿಟಿಂಗ್ದ ಪೂರ ಪ್ರಾಬ್ಲಮ್ ಉಂಡು ಎಂಕ್ ದೂರ ಗರ್ವ ಬರ್ತೀನಿ ಪೂರ ಜರ್ನಿ ಪೂರ ಇತ್ತಂಡ ಜನನ ಜಪ್ಪುವ ಜಪ್ಪುಗು ಲವ್ಯನಲ್ಲೇ ಮೂಲು ಸ್ವಿಚ್ ಪಾಡ್ನು ಐಗುಂದೇ ಬೇಲೆ ಫ್ಯಾನ್ದ ಸ್ವಿಚ್ ಪಾಡ್ನು ಹೋಗಿ ಪಾಡು. ಓಕೆ ನನ್ನ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕನಮ್ಮ ಬಾಯ್.